ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಬೊಕ ಮಾತೆರ್ಲ ಎಂಚೊಲ್ಲಾರು ಚಾ ಪರಿಯರೆ ಬೊಲ್ಪುಲಕ್ಕದು ಯಾನ್ಲ ಪರ್ತಿಜ್ಜಿ ನನ್ನ ಪರೋಡು ಬೊಕ್ಕ ನಿಕುಲ್ ಫಸ್ಟ್ ಪಾತೆರ್ಗಂದು ಇನಿ ನಿಕುಲ್ ಮಾತ ದಾದ ತಿಂಡಿ ಮಲ್ಪುವರು ಯಾನೊಂಜಿ ದಾದ ಮಲ್ಪುನು ನಿಕ್ಲೆ ತೋಜ್ಪಾಗ ಅಂದ್ ಬೊಕ ದಾದ ಗೊತ್ತುಂಡೆ ಅವು ಜಯಲಕ್ಷ್ಮಿ ಪನ್ಪಿನಾರ್ ಆರ್ ಪಂತೆರ್ ಈರ್ ಕಮೆಂಟ್ ಮಲ್ಪುನಕ್ಲ ಮಾತೆರ್ನ ಪುದರ್ ಪನ್ಲೆಂದ್ ಅಪಗ ಮಸ್ತ್ ಜನ ಮಲ್ಪೆರತೆ ಅಂಚಾದ್ ಮಾತೆರ್ನ ಪುದರ್ ಪನ್ರೆ ವೀಡಿಯೋಲ್ ಎಂತ ಆಪುಂಡು ಪನೊಂದುಜ್ಜಿ ಮಾತೆರ್ಲ ಕ್ಷಮಿಸಾಲೆ ಮಾತೆರೆಗ್ಲನ್ನ ವೀಡಿಯೋ ತೂಪಿನಕ್ಲೆ ಸೊಲ್ಮೆಲು ಕಮೆಂಟ್ ಮಲ್ದಿನಕ್ಲೆ ಸೊಲ್ಮೆಲು ಅಂಚನೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಿನಕ್ಲೆ ಸೊಲ್ಮೆಲು ಬೊಕ್ಕ ದಾನ್ನ ಇತ್ತೆ ಮಸ್ತ್ ಬೇಜಾರಾಪುಂಡು ವೀಡಿಯೋ ಮಲ್ಪರೆಗ್ ಒರ ತೂನಗ ಬೊಡ್ಚಿಂದೆ ತೋಜುಂಡು ಆಂಡಲ ಯಾನ್ ನಿಕುಲು ಒಂತೆ ಜನ ಕಾಪುನಕ್ಲು ಉಲ್ಲೆರ ತಂದು ಮಲ್ತೊಂದುಲ್ಲೆ ಅಂಚ ಇನಿತ ಒಂಜಿ ಆರೋಗ್ಯಕರವಾಯಿನ ಒಂಜಿ ತಿಂಡಿ ಮಲ್ಪುಗಂದುಲ್ಲೆ ಬಲೆ ತೂಕನೆ ತೂಲೆ ಯಾನೊಂಜಿ ತಿಂಡಿ ಮಲ್ಪಂದು ನಿಕಲ್ಡ ಪಂಡೆ ಐಕ್ ಒಂತೆ ರಡ್ಡ್ ಟೊಮೆಟೊ ತೊಂದೆ ಅಂಚನೆ ತೆಕ್ಕರೆ ಪಂಡ ಇತ್ತೆ ಚಳಿಗಾಲತೆ ಐಕೋಸ್ಕರ ಒಂಜಿ ತುಂಡು ತೆಕ್ಕರದೆ ತೊಂದೆ ಪಂಡ ನಿಕ್ಲು ಏತ್ ಅರಿ ಪಾಡುವರ ಐತ ಮಿತ್ತ್ ಇಪ್ಪುಂಡು ಏತ್ ಪಾಡೊಲಿ ಪಂಡ ಇತ್ತೆ ಚಳಿಗಾಲಡ್ ನಂಕ್ ಒಂತೆ ಸಂಪು ಬೋಡಾಪುಂಡು ಐಕ್ ರುಚಿ ಐಕ್ ಖಾರವು ತಕ್ಕ ತುಲೆ ಮುಂಚಿ ಕಾಯಿ ಮುಂಚಿ ಯಾನ್ ನಾಲ್ದೆ ತೊಂದೆ ನಿಕ್ಲೆಗ್ ಏತ್ ಬೋಡು ಆತ್ ಪಂಡ ಜೋಕ್ಲು ಎಲ್ಯ ಜೋಕ್ಲು ಇತ್ತ್ಂಡ ಮಾತ ಕಮ್ಮಿ ಪಾಡೊಲಿ ಬೊಕ್ಕ ನೀರುಳ್ಳಿ ದೆತೊಂದೆ ತುಲೆ ಮೂಲು ಒಂದು ನೀರುಳ್ಳಿ ನೀರುಳ್ಳಿ ನಟ್ಟು ಒಂಜಿ ರಡ್ಡ್ ನೀರುಳ್ಳಿ ಉಂಡು ಬೊಕ್ಕ ಒಂದು ತಾರಾಯಿ ಈತೆನ್ ನಮ ಒಟ್ಟು ಪಾಡ್ದಿತ್ತೆ ಮಿಕ್ಸ್ ಕಡೆವೊಡು ಬೊಕ್ಕ ನೆಕ್ ತುಲೆ ಒಂದು ಅರಿ ಒಂದು ಕೋಡ ದೆಕ್ ಬೊದ್ಲರ ದೀತಿನ ಅರಿ ಇತ್ತೆ ನಮ ಉಂದೆನ್ ದೆಕ್ಕ್ದ್ ಕುಡವರ ದೆಕ್ಕ್ದ್ ಅವೆನ್ ನಮ ಇತ್ತೆ ಪಾಡುನ ಪನ್ನಗ ಏತೆಲ ಬೋಡುತ್ತಿನ ಅದು ಪಾಡುನೊಲಿ ಪನ್ನಗ ಯಾನ್ ಒಂಜಿ ಲೋಟ ಪಾಡ್ದೆ ನಿಕುಲ್ಲ ಏತೆಲ ಪಾಡುನೊಲಿ ಪಂಡ ಜನ ಇತ್ತಿನ ಲೆಕ್ಕ ಇತ್ತೆ ಉಂದೆನ್ ಒಟ್ಟಿಗೆ ಪಾಡ್ದ್ ಮಿಕ್ಸಿ ಮಲ್ಪುಗ ಇತ್ತೆ ನಮ್ಮ ಉಂದೆನ್ ತೊಜಪಾಯಿನ ಮಾತ ವಸ್ತುಲೆನ್ ಪಾಡ್ದ್ ಕಡೆಯ ಮಿಕ್ಸಿ ಮಲ್ತ ಇತ್ತೆ ಐಕ್ ನನ ದಾದ ಸೇರ್ಪಾವೊಡು ಉಂದು ಐಕ್ ತುಲೆ ಒಂದು ರಾಗಿದ ಪೊಡಿ ಒಂತೆ ರಾಗಿದ ಪೊಡಿ ಪಾಡೊಡು ಈತ್ ರಾಗಿದ ಪೊಡಿ ಪಾಡ್ಗ ರುಚಿಕ್ ತಕ್ಕ ಉಪ್ಪು ಪಾಡೊಂದುಂಡು ಅವೆನ್ ಯಾನ್ ನಿಕ್ಲೆ ತೋಜಾದಿಜಿ ಬೊಕ್ಕ ತೂಲೆ ನೆಕ್ ಎಂಕ್ಲಲ್ಪ ನುರ್ಗೆ ಸೊಪ್ಪು ಉಂಡು ಅಂಚಾದ್ ಒಂತೆ ನುರ್ಗೆ ಸೊಪ್ಪು ಪಾಡ್ದೆ ಪಂಡ ಅವು ಆರೋಗ್ಯಗ್ ಎಡ್ಡೆ ಪನ್ಪಿನ ದೃಷ್ಟಿಡ್ ಪಾಡ್ದಿನಿ ಎಂಕ್ಲಲ್ಪ ಉಂಡು ಪನ್ಪಿನೆಕ್ ಪಾಡ್ದಿನತ್ತ್ ಬೊಕ್ಕ ದಾದ ಪನ್ನಗ ಇತ್ತಿನಕ್ಲು ಪಾಡೊನ್ಲೆ ಇಜ್ಜಿಡ ಆತ್ ಸುರುಟ್ ತೋಜಾಯಿನತ್ಲ ಪಾಡೊಲಿ ಬೊಕ್ಕ ನಂಕ್ ಬಾಯಿಗ್ ತಿಕ್ಕುಂಡ ಟೇಸ್ಟ್ ಆಪುಂಡು ಪನ್ಪಿನೆಕ್ ತುಲೆ ಒಂತೆ ನೀರುಳ್ಳಿ ಪಾಡ್ದೆ ಬೊಕ್ಕ ಜೋಕ್ಲು ಮಾತ ಇತ್ತ್ಂಡ ಅಕ್ಲೆಗ್ ಉಂದು ಕಲರ್ಫುಲ್ ಆದುಪ್ಪುಂಡು ಪನ್ಪಿನೆಕ್ ಒಂಜಿ ಒಂದು ಕ್ಯಾರೆಟ್ ಪಾಡ್ದೆ ನನ ಒಂತೆ ಟೊಮೆಟೊ ಪಾಡ್ದೆ ಒಂದು ನಮತ್ತೆ ಮಾತ ಉಂದೆನ್ ಮಿಕ್ಸ್ ಮಲ್ತುದು ಸೊಪ್ಪುನು ಬೋಡಂಡ ಒಂತೆ ಕಟ್ ಮಲ್ತೊನೊಲಿ ಕಟ್ ಮಲ್ತುದುಲ ಪಾಡೊಲಿ ಬಂದು ಮಿಕ್ಸ್ ಮಲ್ತುದು ದೋಸೆ ಮಲ್ಪುಗ ಎಂಚ ಆಪುಂಡು ಬೊಕ್ಕ ತೂಕ ಆತೆ ತುಲೆ ಇಂಚ ಆಪುಂಡು ಪನ್ನಗ ಒಂದು ಪಚ್ಚೆ ಪಚ್ಚೆ ದಾಯೆಗ್ ಆಂಡ್ ಮಣ್ಣಗ ನಮ್ಮ ನುರ್ಗೆ ಸೊಪ್ಪು ಪಾಡ್ದ ನೆಕ್ ಇಂಚ ಲಾಯ್ಕ್ ಮೇಲ್ ಅಡಿ ಪೂರ ಲಾಯ್ಕ್ ಮಲ್ತ್ ಕಾಯೊಡು ಚೂರು ಪಂಡ ಮಸ್ತ್ ತೆಳುಜ್ಜಿ ತುಲೆ ಒಂಚೂರು ದಪ್ಪ ಉಂಡು ಬೊಡಂಡ ತೆಲ್ಪುಲ ಮಲ್ತೊನೊಲಿ ತೊಂದರೆ ಇಜ್ಜಿ ಯಾನ್ ದಪ್ಪ ಮಲ್ತದೆ ಚೂರು ಬೊಕ್ಕ ಐಕ್ ಯಾನ್ ಬಟಾಟೆಲ ತೌತೆಲ ಕಜ್ಜಿ ಮಲ್ತದೆ ಬೊಕ್ಕ ಎಂಚಿನ ಚಟ್ನಿ ಇಡ್ಲ ಆಪುಂಡು ದಾಲ ಇಜ್ಜಂದೆ ನಾಲ್ ತಿನೊಲಿ ದಾಯೆ ಪಂಡ ನಮ್ಮ ತಾರಾಯಿ ಕಾಯಿ ಮುಂಚಿ ಉಪ್ಪು ಪೂರ ಪಾಡ್ದತೆ ಬೋಡುತ್ತಿನ ಅಂಚಾದ್ ಅಂಚಲ ಎಡ್ಡೆ ಆಪುಂಡು ಅಂಡ ಯಾನ್ ತೌತೆಲ ಬಟಾಟೆಲ ಕಜ್ಜಿ ಮಲ್ತದೆ ಬೊಕ್ಕ ಎಂಚ ನಿಕ್ಲೆಗ್ ಇಷ್ಟ ತೂಯೆರೆ ಮಲ್ತಿನ ಇಷ್ಟ ಆಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುವೆ ಆರೋಗ್ಯಕರವಾಯಿನ ಅಡಿಗೆನ್ ತಿಂದುದು ಮಾತೆರೆಲ ಖುಷಿ ಖುಷಿ ಆದುಪ್ಪುಗ ಬಾಯ್.